When you mentioned Malpodi, uncle by the phone call, he mujinal denotu. The number has been unbelievable. And those still industry da. Are tulufal maltondulla very good, yeah. You should. I think that's the most encouraging thing. A video is viral aatani. Oltur the video barondundu. Nama tuluta kulindattu. Matirnala. So I'm happy about one thing that ಒಂದು ಅವೇರ್ನೆಸ್ ಎನ್ನ ಇಂಡಸ್ಟ್ರಿಡ್ಲ ಬೈತಂಡು ಬಾಕಿ ಇಂಡಸ್ಟ್ರಿಡ್ಲ ಬರೋದುಂಡು ಅಣ್ಣ ಈಗ ತುಳುಫಿನ ಮಾಡ್ಕೊತೊಂದುಲ್ಲಾರ ಅಚ್ಚ ಇದು ಮೊನ್ನ ಇಂಡಸ್ಟ್ರಿ ಯಾವು ಓ ಶಿಟ್ ವಿ ಲವ್ ಟು ಡೂ समथिंग ಏನಾರಿ ಕೊಡೋರಿ ದೋಸ್ತಿ ಇತ್ತೆ द मिनट आई टोल्ड हिम तुलु अरे मैं मैंगलोर में हूँ मैं करूँ क्या कुछ रोल पैसा नहीं चाहिए you know that is the feeling which is beautiful. So I think it's thanks to you all ade mutta muttudundu, you know, the whole idea is janakulu mutta reach avodundu and that's all. So you know, proud of the entire team that nama ottu gaadu onji tulu cinema set malpu andu mast manas enku prakash anne bandu ಏನೊಂದು ದೋಸ್ತಿಲ್ಲೆ ಭಂಡಾರಿ ಆರ್ನ ಫೋನ್ ಬರ್ತೇನೆ ಅರೆ ರೂಪೇಶ್ ಇಲ್ಲೆ ಎಡ್ಡೆ ತುಳು ಫಿಲ್ಮ್ ಅಂತಂದಿಲ್ಲೆ ಮಿಥುನ್ನ ಫೋನ್ ಬರ್ತೇನೆ ಯಾನ್ ಬೈದಿನ ಪಿಲುಕುಲು ಗಾತ್ರ ಎನ್ನ ಕೆಬಿಡಿ ಗಡಿ ಒಂದೊಂದು ಫಿಲ್ಮ್ ಮಲ್ಪೋಡಿ ಆ ತುಳು ಫಿಲ್ಮ್ ಉಂಟದೆ ಮಲ್ಪೋಡು. ಸೊ ದೇರ್ ಆರ್ ಪೀಪಲ್ ಹೂ ಲವ್ their state, their city, and their movie and their culture. So, and of course, proud to be a Tulwa. Yes. Last year release definitely ಧನ್ಯವಾದ. ಇವಾಗ ಪ್ಲಾನ್ ಮಲ್ನಾಡು ಮಾಡ್ಬೋದು. ಮೇ ಬಿ ಜೂನ್ ದಂಚಿ ಪ್ಲಾನ್ ಮಾಡ್ತಂದಿಲ್ಲ. ಜೂನ್ ದಂಚಿಗೆ ಪ್ಲಾನ್ ಮಾಡ್ತಂದಿಲ್ಲ. ಅವೇ ಸದ್ಯಕ್ಕೆ ಡೆಫಿನೆಟ್ಲಿ ಪ್ಲಾನ್ ಉಂಟು. ತೂಕ ಪಡ ನಾನು ರೂಪೇಶ್ ನನ್ನ ಪಂದ್ರ ಬಾಕಿಲ್ಲದ ಅಲರ್ಜಿ ಇವುಗಳು ಕೇಂದ್ರ ಕ್ವೆಶ್ಚನ್ ಕನ್ನಡ ಹೆಂಗೆ ಅರ್ಥ ಆಗ ಕನ್ನಡ ಪಾತಿರುಜಿ ಎಲ್ಲಿ ನಿಂಚಿ ಇಲ್ಲ ತುಳು ಪಾತಿರ್ದೆ ಮಲ್ಲಾತೀನಿ. ಬಟ್ ಎನಿ ಕ್ವೆಶ್ಚನ್ಸ್ ಫ್ರಮ್ ಯುವರ್ ಸೈಡ್ ಐ ಆಮ್ ಮೋರ್ ದೆನ್ ವಿಲಿಂಗ್ ಟು ಆನ್ಸರ್. ವೆರಿ ಹ್ಯಾಪಿ ರೂಪೇಶ್ ಎಂಚ ಫಿಲ್ಮ್ ಮಲ್ತೊಂದುಲ್ಲೆ ಸ್ಕೇಲ್ ಆದುಪ್ಪಾಡು ಶಾರ್ಟ್ಸ್ ಆದುಪ್ಪಾಡು ಐ ಆಮ್ ವೆರಿ ಒಬ್ಸರ್ವೆಂಟ್ ಯಾನ್ ವರ ಏರೆಗ್ಲ ಅಂದು ಪಂಡೆಡ್ ಐಟ್ ಬೊಕ್ಕ ಯಾನ್ direction department yappala interfere apuji and enna kelsa maltu popini because it's his talent that has to showcase, his talent that has to be seen. Matra khushi andi ide battadu first time ide battadu shoot maltadu Tuluve pannaga South Canada pannaga Mangalore pannaga enna life undu like ಯಾನ್ಲ ಪುಟುದಿನ ಮೂಲೆ ಮುಲ್ಕಿಡು ಬಪ್ಪನಾಡು ಪುಟುದು ಮಲ್ಲ ಬಂಬಾಯಿಡ್ ಆತೀನಿ ಮಾತ್ರ ವರ್ಷ ಮೂಜಿ ನಾಲ್ಕು ಸರ್ತಿ ವರ್ಷ ಬರ್ಪೆಲ್ಲ ಬರ್ಪೇನು. ಸೊ ಐ ಲವ್ ಮೈ ತುಳುನಾಡು, ಐ ಲವ್ Mangalore and I'm very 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 proud Tuluva. That much I can always say, and you will always see yappala Tuluva nikulu and Mangalore ವಿಷಯ ನಮ್ಮ ವಿಷಯ ಪಾತಿರ್ನಾಗ ಒಂಜಿ with a feeling of pride and a sense of pride. Ennala manasudundu ಈತು ಪೊರ್ಲುದ ಒಂದು ಲೊಕೇಶನ್, ಸಚ್ ಅ ಬ್ಯೂಟಿಫುಲ್ ಲೊಕೇಶನ್. ಉಲ್ ಶೂಟ್ಸ್ ಲ ಅವಳು ಐಕಾತ್ರ ಎನ್ನ ದೋಸ್ತಿಲ್ಲ ಪನೊಂದೆ ಉಪ್ಪುನ್ ಮಿಥುಂಡಲ ಪನೊಂದೆ ಉಪ್ಪುನ್ ಮಿಥುನ್ encourage everything, whether it's IT, whether it's the beaches, whether it's transport, rail order, plane order, airport order, you know, everything is there in this beautiful city. ಎನ್ನ ಮನಸ್ಸು ಯಾನೊಂದು ಫಿಲ್ಮ್ ಅಲ್ದೀನಿ just to show the world ki our cinema is not small and nor is our heart, you know, and that's what I want. ತಿಂಚುಂಡು ಯಾನ್ 3-4 ವರ್ಷ ದುಡ್ಡು ಪಂತಲ್ಲ ಯಾನ್ ಮಲ್ಪುವ ಸಬ್ಜೆಕ್ಟ್ ಎಡ್ಡೆ ಅಪ್ಪೋಡು ನೆಟ್ಟಿ ಆ್ಯಂಡ್ of course guest appearance, you know, Rupesh is the hero of the film, the subject belongs ಮಾತೆರಿಗ್ಲ ಬಿಲಾಂಗ್ ಮಾಡ್ಬೋದು. ಮಾತ್ರ ಎನ್ನ ಮನಸ್ಸು ಇತ್ತೆಲ್ಲ ಉಂಡು ಅನ್ನ ಮೊರಂಗ ಪನೊಂದಿತ್ತೆ ಎಂಕೊಂದು ತುಳು ಕಾಮಿಡಿ ಮಲ್ಪೋಡು ಫುಲ್ ಫ್ಲೆಜ್ ಮಲ್ಪೋಡು ಮನಸ್ಸು ದಾಯಿಗ ಎಂಕುಲ್ಲ ಎಂಕ್ಲಿಗ್ಲ ಫಾರ್ವರ್ಡ್ಸ್ ಬಂದಾಗ ಆ ತುಳು ಫಾರ್ವರ್ಡ್ಸ್ ಬಂದಾಗ ಎಂಕುಲ್ ಮಾತೆರಿಗ್ಲ ಫಾರ್ವರ್ಡ್ ಮಲ್ತೊಂದು ನಮ್ಮ ಆ್ಯಕ್ಟರ್ನಕ್ಲಿಗ್ಲ ಮಾತೆರಿಗ್ಲ ತುಳು ತಕ್ಲಿಗೆ ಮಾತೆರಿಗ್ಲ ಫಾರ್ವರ್ಡ್ ಮಲ್ಪ ಫ್ಯಾಮಿಲಿಲ ಫಾರ್ವರ್ಡ್ ಮಲ್ತೊಂದು ಉಪ್ಪುಂಡು ಐಕಾತ್ರ ಎಂಕೊಂಜಿ ಹೇರಾಫೇರಿ of course is a legendary film. ಮಾತ್ರ ಅಂಚಿನ ಸಿಂಪಲ್ ಫಿಲ್ಮ್ ಮಾತ್ರ ಒಂದು ಫುಲ್ ಫ್ಲೆಜ್ ಕಾಮಿಡಿ ಫಿಲ್ಮ್ ಮಲ್ಪೋಡಿಂದು ಮಸ್ತ್ ಮನಸ್ಸುಂಡು, you know, because that can become popular, that can go global and can work global.
ಇತ್ತ ಆ್ಯಕ್ಟಿಂಗ್ ಶುರು ಮಾಡಿದೆ ನನ್ನ ತೂಕ ಏನು ಚಾಪುಂಡು ಮನಸ್ಸು ಸುರು ಫುಲ್ ಫ್ಲೆಜ್ ಫಿಲ್ಮ್ ಮಾಡ್ತಾನ ಪ್ರೊಡಕ್ಷನ್ ಆಗಲಿ ಬಟ್ as long as ನಮ್ಮ ಕಲ್ಚರ್ culture is propagated ಅವು ಮಾತೆರೆಗ್ಲಾಡ್ತಾಂಡು ನಮ್ಮ ಲೊಕೇಶನ್ಸ್ ಮಾತೆರೆಗ್ಲ ತೂವೋಡು ಇಂದು ಮನಸ್ಸುಂಡು ಬೀಚಸ್ ಆಡು ಬ್ಯಾಕ್ ವಾಟರ್ಸ್ ಆಡು ಟೆಂಪಲ್ಸ್ ಆಡು ಚರ್ಚಸ್ ಆಡು ಮಾಸ್ಕ್ಸ್ ಆಡು ಇದು ಪೊರ್ಲು ಜಾಗಗಳು ನಮ್ಮ ಈ ತುಳುನಾಡು Mangalore. That is something that I want to showcase to the world and tell them that, according to me, this is God's country. Sir, 4 ವರ್ಷದ ಹುಟ್ಟಿರ್ತಂದ